ನಮಸ್ಕಾರ. ಇರಿತ್ತ ಕ್ಲಾಸ್ಗಳು ನಮ್ಮ ಹತ್ಯಾರ ಬಗ್ಗೆ ಟೂಲ್ಸ್ ಬಗ್ಗೆ తెలియనుగా. ಟೂಲ್ಸ್ ಉಪಕರಣ, ಓಕೆ, ವಸ್ತುಗಳು. ಓಕೆ, ನೇಗಿಲು, ಪ್ಲಾಂಗ್, ನೇಗಿಲು. ಓಕೆ, ನಾಯೇರ್ಡ್ ಅಡಪುನ, ಕಂಡಡಪುನ, ನಾಯೇರ್ ಮೀನ್ಸ್ ನೇಗಿಲು. ನೊಗ, ಯೋಕ್, ನಿಗನು ಎರ್ಲೆನ ಹುಗ್ಗಿಲ್ಡ್ ದೀದ್ ಕಟ್ಟುನ. ನೊಗವನ್ನು ಎತ್ತುಗಳ ಮೇಲೆ ಕಟ್ಟುವುದಂತ. ಓಕೆ, ಹಾರೆ, ಗಡಾರಿ, ಕ್ರೌನ್ ಬಾರ್. ಹಾರೆ ಅಂದ್ರೆ ಕೊಟ್ಟು, ಅಂದ್ರೆ ಈ ತರ ಇರುತ್ತಲ್ಲ. ಈ ತರ ಕೊಟ್ಟು. ಓಕೆ, ಕೊಟ್ಟು ಮಣ್ಣು ದೆಪ್ಪರ ಗಲಸ್ಬೆರು. ಗುದ್ದಲಿ ಮೀನ್ಸ್ ಒನ್ ಟೈಪ್ ಆಫ್ ಗುದ್ದಲಿ. ಈ ತರ ಇರುತ್ತೆ. ನೆಲ ಸಮತಟ್ಟು ಮಾಡ್ಲಿಕ್ಕೆ, ನೆಲನ ಸಮತಟ್ಟು ಮಾಡ್ಕೊಳ ಟೂಲ್ಸ್. ಗುದ್ದಲಿ. ಪಿಕ್ಕಾಕ್ಸ್, ಇಂಗ್ಲಿಷ್ ಪಿಕ್ಕಾಸ್, ತುಳುವಲ್ಲಿ ಪಿಕ್ಕಾಸ್ ಅಂತ ಹೇಳ್ತಾರೆ. ಪಿಕ್ಕಾಸು. ಈ ಟೈಪ್ ಇರುತ್ತೆ ಪಿಕ್ಕಾಸ್. ಪಿಕ್ಕಾಸ್ ಮಣ್ಣು ಒಕ್ಕರ ಕೊಟ್ಟು ಗರಿಪರ ಯೂಸ್ ಮಾಡ್ತಾರೆ. ಪಿಕ್ಕಾಸ್ ಒಕ್ಕರ. ಓಕೆ, ಚಾಕು, ಚೂರಿ. ಚೂರಿಂದ ಮನ್ಪೇರು ಅಥವಾ ಬಿಸತ್ತಿ. ಆಮೇಲೆ ಕತ್ತರಿ, ಸಿಸರ್, ಕತ್ತೆರಿದ ಗಡ್ಡ ಜಪ್ಪುನ ಕತ್ತೆರಿ. ಗರಗಸ, ಸಾ. ಓಕೆ, ಗರ್ಗಸ್ ಮರ ಕೊಯ್ಪುನ ಗರ್ಗಸ್. ಹರಕ್ಕೆ ಅರಣೆ. ಆಮೇಲೆ ಫಲಾಯ್, ವುಡ್ ಶೀಟ್, ಫ್ಲಾಟ್ ಕಟ್ಟೆಡ್ ವುಡ್ ಶೀಟ್, ಫಲಾಯಿ. ಆಮೇಲೆ ಕತ್ತಿ ಅಂತಾನೆ ಹೇಳೋದು. ಕತ್ತಿಯಲ್ಲಿ ಡಿಫ್ರೆಂಟ್ ಕೈಂಡ್ ಆಫ್ ಕತ್ತಿ. ದೊಡ್ಡ ಕತ್ತಿ, ಕಡಿಯುವ ಕತ್ತಿ, ಕಡ್ಪತ್ತಿ, ಬಿಗ್ ಸೈಜ್ ಕತ್ತಿ, ಕಡ್ಪತ್ತಿ. ಆಮೇಲೆ ಫಾರ್ ಕಟ್ಟಿಂಗ್ ದ ಪ್ಯಾಡಿ ಟ್ರೀ ಆಲ್ ಥಿಂಗ್, ಪರ್ದತ್ತಿ. ಅಂಡ್ ಮೀನ್ ಕಟ್ಕೊಂಡ ಕತ್ತಿ ಉಂಟು, ದೊಡ್ಡ. ಡಿಫ್ರೆಂಟ್ ಕೈಂಡ್ ಆಫ್ ಕತ್ತಿ will be there. ಓಕೆ, ನೆಕ್ಸ್ಟ್ ಉಜ್ಜೀರ್ ಅಂದ್ರೆ ಒಣಕೆಗೆ ಉಜ್ಜೀರ್ ಅಂತ ಹೇಳ್ತಾರೆ. ಒಣಕೆ ಓಬವ್ವ, ಉಜ್ಜೀರ್. ಐರನ್ ರಾಡ್, ದಟ್ ಬಿಗ್ ಐರನ್ ರಾಡ್. ಸಬ್ಬಳ ಅಂತ ಹೇಳ್ತಾರಲ್ಲ, ಸಬಳ ಅಂತ. This kind of big wooden rod is sabbal. In Kannada it is sabala. In Tulu sabbal. ಆಮೇಲೆ ಇಸ್ಮುಲ್ ಅಂತ ಬರುತ್ತೆ. ಇಸ್ಮುಲ್ ಗೊಬ್ಬರ, ಹಟ್ಟಿ ಗೊಬ್ಬರ ತೆಗಿಲಿಕ್ಕೆ ಯೂಸ್ ಮಾಡ್ತೇವೆ.
ಈ ತರ ಬರುತ್ತೆ. ಮೂರು ಕೊಂಡಿ ಬರುತ್ತೆ, ದೊಡ್ಡ ಕೈ ಬರುತ್ತೆ. ಸೊ ಇಟ್ ವಿಲ್ ಬಿ ಯೂಸ್ಡ್ ಫಾರ್ ರಿಮೂವಿಂಗ್ ಹಟ್ಟಿ ಗೊಬ್ಬರ. ಹಟ್ಟಿ ಗೊಬ್ಬರಕ್ಕೆ ಸ್ಮಾಲ್ ಕೊಕ್ಕೆ. ಕೊಕ್ಕೆ ಕನ್ನಡ ಮೇಲೆ ಗೊತ್ತಿತ್ತು, ಇಂಗ್ಲಿಷ್ ಅದನ್ನು ಓದಿಸಿ ಕೊಕ್ಕೆ ಅನ್ಸುತ್ತೆ. ಕೊಕ್ಕೆಗೆ ಕೊಕ್ಕೆ ಅಂತ ಹೇಳೋದು. ಕೊಕ್ಕೆ. This type of shape, wooden bar will be there. There we will tie small bar. ಕೊಕ್ಕೆ. ಕೊಕ್ಕೆ ಆಮೇಲೆ ಚಮ್ಮಡಿ. ಸುತ್ತಿಗೆಗೆ ಸುತ್ತಿ ಅಂತ ಹೇಳ್ತಾರೆ. ಸುತ್ತಿಗೆಗೆ ಸುತ್ತಿ ಇನ್ ಬಿಗ್ ಸೈಡ್ ಇಟ್ ವಿಲ್ ಬಿ ಚಮ್ಮಡಿ. ಕಡೆಗೋಲು. ಕಡೆಗೋಲು ಮಂತ್. ಮಂತ್ to make third all thing, no? It is ಕಡೆಗೋಲು ಮಂತ್. ಮಂತ್ ಮಂತ್ಡ್ ಅಲೆ ಕಡೆಪುಣ ಮಂತ್. ಕೊಡಲಿ. ಕೊಡಲಿ ಎಕ್ಸ್. ಅದಕ್ಕೆ ಮಡು ಅಂತ ಹೇಳ್ತಾರೆ. ಮಡು. ಮಡು ಕೈ ಮಡು. ಮಡು small size that would be used in hand axe is kai madu. The bigger size is madu. Okay. ಆಮೇಲೆ ರೋಪ್. ರೋಪ್ಗೆ ಹಗ್ಗ. ಹಗ್ಗ ಬಲ್ into this ball. This different kind of ball will be there. Piri ball that is made of coconut nar. Coconut what is that? Nar. Morajja. Morajja is made of paddy. Rice paddy is there, no? That is waste. The rope made of morajja. That one. Morajja. Buck the ball. Buck the ball is nar. ಸೆಣಬಿಂದ ಮಾಡಿರುವಂಥದ್ದು. Buck the ball. Buck the ball. Okay. Ball, piri ball, morajja ball, buck the ball. Okay. Next, ಕೈಮಗ್ಗ. ಕೈಮಗ್ಗನೆ. ಕತ್ತರಿ. ಕತ್ತರಿ. ಒನಕೆ ಪಾಂಡಿಂಗ್ ಸ್ಟಿಕ್. ಪೆಸ್ಟಲ್ ಪಾಂಡಿಂಗ್ ಸ್ಟಿಕ್. ಅದಕ್ಕೆ ಉಜ್ಜಿರೆ. ಉಜ್ಜಿರೆ ಒನಕೆ ಒಬ್ಬವ. ಉಜ್ಜಿರೆ ಒಬ್ಬವ. ಗುಂಡು. ತೂಕದ ಗುಂಡು. ಗುಂಡು. ಗುಂಡು ಕಲ್ಲು. ರೌಂಡ್ ಶೇಪ್ ಗುಂಡು ಕಲ್ಲು. ನೀಡಲ್. ಸೂಜಿ. ನೀಡಲ್. ಸೂಜಿಗೆ ಸೂಜಿ. there will be other size big size ಸೂಜಿ ಇದೆ. ದಪ್ಪನ. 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 ಸೂಜಿ ದಪ್ಪನ. ಹೊಲಿಗೆ ಯಂತ್ರ. ಪೊಲ್ಲುನ ಮೆಷಿನ್. ಪೊಲ್ಲುನ ಮೀನ್ಸ್ ಹೊಲಿಯುವುದು. ಹೊಲಿಗೆದ ಮೆಷಿನ್. ಹೊಲಿಗೆ. ಹೊಲಿಗೆ. ಹೊಲಿಗೆ ಅಂದ್ರೆ ಹೊಲಿಗೆ. ಹೊಲಿಗೆ. ಹೊಲಿಗೆ ಸ್ವಿಂಗ್ ಮೆಷಿನ್. ಓಕೆ. ಅಡಿಕೋಲು. ಅಡಿಕೋಲು ಸ್ಪೀಡ್ ಕೋಲು. ಓಕೆ. ಮಂತು. ಮಾಡು. ಕೈ ಮಾಡುಗಳು. ಕೋವಿ ಗನ್. ಬೇಡಿ. ಓಕೆ. ನೆಟ್. ಫಿಶಿಂಗ್ ನೆಟ್. ಬಲೆ. ಬಲೆ ಸೇಮ್ ಕನ್ನಡ. ಗಾಳಕ್ಕೆ ಗಾಳ. ಅಂಡ್ ಫಿಲ್ಟರ್. ಅರಿಪ್ಪೆ. ಫಿಲ್ಟರ್ ಮೀನ್ಸ್ ಅರಿಪ್ಪೆ. ಅರಿಪ್ಪೆ. that will be used for this filter coffee. This is ಅರಿಪ್ಪೆ. to filter coffee. ಅರಿಪ್ಪೆ.
ಇಸ್ತ್ರಿ ಪೆಟ್ಟಿಗೆನೆ. ರುಬ್ಬುವ ಯಂತ್ರ ಗ್ರೈಂಡರ್. ಕಡೆಪ್ಪಿ ಕಲ್ಲು ಗ್ರೈಂಡರ್. ಲ್ಯಾಡರ್ ಏಣಿ. ಎಂಚಿ ಓಕೆ. ಎಂಚಿಡ್ ವಿತ್ ಬರ್ತೊಂದು ಪೋಪುನ. ಓಕೆ, ಒನ್ಸ್ ಅಗೇನ್. ಏಣಿ, ಲ್ಯಾಡರ್, ಎಂಚಿ, ರುಬ್ಬೋ ಯಂತ್ರ ಗ್ರೈಂಡರ್, ಕಡೆಪ್ಪಿ ಕಲ್ಲು. ಅಡಿಕೋಲು, ಪೀಟ್ಕೋಲು. ನೀಡಲ್ ಸೂಜಿಗೆ ಸೂಜಿ. ಬಿಗ್ ಸೈಜ್ ನೀಡಲ್, ದಬ್ಬನ. ತೂಕದ ಗುಂಡು, ಪ್ಲಮ್ ಸ್ಟೋನ್. ಗುಂಡು ಕಲ್ಲು. ಸೋಸುವಂತದ್ದು ಫಿಲ್ಟರ್. ಅರಿಪ್ಪೆ. ಒನಕೆ, ಪೌಂಡಿಂಗ್ ಸ್ಟಿಕ್. ಪೆಸ್ಟಲ್, ಒನಕೆಗೆ ಉಜ್ಜೆರು. ಗಾಳಕ್ಕೆ ಗಾಳನೆ. ನೆಟ್, ಬಲೆಗೆ ಬಲೆ. ಬಲೆ. ಕತ್ತರಿ, ಸಿಸರ್, ಕತ್ತರಿ. ಗನ್, ಬೇಡಿ. Another is makkiri. Makkiri is there. Makkiri to catch the fish. This kind of filter, water filter, that is used for catching the fish. Shape will be like that. Makkiri. This is made of bamboo stick. Filter. This kind of shape will be there. This is makkiri. Gun, govi, bedi. Rope, bull. In bull, different kind of bull. Piri bull, this coconut bull. Moraja, this paddy leaf plant bull. Bakkada bull is ಸೆಣಬಿನ ಹಗ್ಗ. ಬಕ್ಕದ bull. ಓಕೆ, ಕೈಮಗ್ಗನೆ. ನೆಕ್ಸ್ಟ್ ಆಕ್ಸ್, ಮಡು. ಬಿಗ್ ಸೈಜ್ ಇಸ್ ಮಡು, ಸ್ಮಾಲ್ ಸೈಜ್ ಇಸ್ ಕೈಮಡು. ಕಡೆಗೋಲು, ಸ್ಟಿಕ್ಕಲ್, ಮಂತ್ ಟು ಮೇಕ್ curd. That is used. Okay, next. Sutya, the carpenter tool. Sutya, to buy. Listen, this is Sutya. Small size is Sutya, bigger one is Chammadi. Okay, Kokke. Ara, file. Ara. Next, Gargas, saw. Gargas. ಆಮೇಲೆ ಇಸ್ಮುಲ್ಲು. ಐರನ್ ರಾಡ್, ಸಬ್ಬಲ್. ಚಾಕುಗೆ ಚಾಕು, ಚೂರಿ ಅಥವಾ ಬಿಸತ್ತಿ. ಪಿಕ್ಯಾಕ್ಸ್, ಗುದ್ದಲಿ, ಕೊಟ್ಟು. ಆರ ಇಸ್ ಕೊಟ್ಟು, ಗುದ್ದಲಿ ಡಿಫರೆಂಟ್. ಗುದ್ದಲಿ. ಓಕೆ. ನೊಗ, ಯೋಕ್, ನಿಗಾ ಅಥವಾ ನೊಗ ಅಂತ ಹೇಳ್ತಾರೆ, ನಿಗಾ ಅಂತ ಹೇಳ್ತಾರೆ.
Nekilo, plong, na air, na air, na air. Okay. And palai. Palai means wood sheet. Palai. These are the most common used tools in Tulu's life, day-to-day life in agriculture. Okay. Try to make a simple sentence out of this word. Just put out, just post on my blog. If you have any doubt, just reply that. We'll try to reply. Okay. Thank you. Happy learning.